ಹಾಯ್ ಫ್ರೆಂಡ್ಸ್ ಎಂಚಲ್ಲಾರು ಮಾತಾರ್ಲ ಖುಷಿ ಉಳ್ಳಾರಿಂದೆನ್ನುವೆ ಯಾನಿನಿ ಎಂಚಿನ ಅಂಡ ಒಂಚೂರು ಬಿಸಿ ರೋಡ್ ಮುಟ್ಟ ಪಾರೆ ಉಂಡು ಬಸ್ ಇಟ್ಟೆ ಪೋಡಿ ರಶ್ ಉಂಡದ ಅನ್ನ ಮುರಲ್ನವರ ಪೋದು ಬೈದೆ ಫಸ್ಟ್ ದಾನಿ ಮೂಜಿ 4 ಸರ್ತಿ ಪೋಯೆ ಒಂಚೂರು ವಕೀಲರ ಅಲ್ಪ ಚೂರು ಕೆಲಸ ಉಂಡು ಅಂಚ ಪೋಪುನು ಬಂದು ಮಧ್ಯಾಹ್ನ ನೆಜ್ಜೆ ಚೂರು ಬಾಡಿಗೆ ಹೋತೆ ಅಂಚೆನ್ ಬಸ್ ಇಟ್ಟೆ ಪೋಡಾತ್ರೆ ಅಂಚ ಪಿದಾರ್ದ ಪೋಪುನೊಂದು ಅಂಚ ಪೋದು ಪಕ್ಕ ಬರ್ಪುನು ಅಂತ 10:30 ಗಂಟೆ ಅಂಡು ಬಸ್ ಇಟ್ಟೆ ಪೋಂಡ ಕಮ್ಮಿ ಡಾಪುನು ಕಾರ್ ಇಡು ಪೋಂಡಲ್ಲ ಒಂದು 300 ರೂಪಾಯಿ ಮುಟ್ಟ ಪೆಟ್ರೋಲ್ ಗ್ಯಾಪ್ ಉಂಡು ಪೊಕ್ಕ ಡೇಜೆಂಡಲ್ಲ ಒಂಚೂರು ಕೆಲಸ ದಾದೆಕ್ ಒಂದು ಬಸ್ ಇಟ್ಟೆ ಪೋಂದಿಲ್ಲ ತುಳಿಯನ್ ಬಸ್ಸಲ್ಲ ನಡ್ತ ಮುರನಿ ದೊಂಪ ವಾರ್ದುಂಡು ಬಸ್ಸಲ್ಲಿಗೆ ದೊಂಪ ವಾರ್ದ ಅವು ಅಂಚೆ ಒಂದು ಎಲ್ಯ ದೈ ಕಿನ್ಯ ಪಂಡ 5 ಗುಂಟ ದೈ ನಡ್ತ ಬಸ್ಸಲೆದ ಒಂಜ 3 ಗುಂಟ ನಡೋಡ್ಗೆ ಇಜ್ಜಿಂಡ 5 ಗುಂಟಗೆ ಮಲ್ಲ ದೊಂಪಂಡ 11 ಗುಂಟ 13 ಗುಂಟ ಇಂಚ ನಡ್ಪೇರು ಮಸ್ತ್ ಮಲ್ಲ ಮಾರ್ರೆ ಪೂರ ಮಸ್ತ್ ಮಲ್ಪೇರತ್ತೆ ಅಂಚ ಏಪಲ 2 ಗುಂಟ 4 ಗುಂಟ ಪೂರ ನಡ್ರೆ ಬಲ್ಲಿಗೆ ಬಸಲೆ ಎಡ್ಲು ಉಂಡು ಬೊಕ್ಕ ಕತ್ತಲೆ ಪೂರ್ನಾಗ ಬಸಲೆ ನಮ್ಮ ಒಂಜಿ 6 ಗಂಟೆ ಹಿಡ್ದೊಕ್ಕ ಬಸಲೆ ಕೊಯ್ದು ಕೊರ್ರೆ ಬಲ್ಲಿ ಅನ್ನ ಮಾಮುಪ್ಪನಾಗ ಮಸ್ತ್ ಬಸಲೆ ಮಲ್ತು ಒಂತೇರು ಆರು ಮಾರೊಂದಿತ್ತೇರು ಮಸ್ತ್ 11 ಗುಂಟ ಮುಟ್ಟ ಬಸಲೆ ಮಲ್ತದು ಮಾರೊಂದಿತ್ತೇರು 11 ಗುಂಟ ನಡೊಂದಿತ್ತೇರು ಆರು ಅಪ್ಪಗ್ಯಾನ್ಕೇನು ಅಂತೆ ಮಾಮುಡು ಅವು 11 ದಯ ಮಾಮ ಪತ್ತಿ ಅವು ಜಂದು ಇಜ್ಜಾಂದು ಅವು ಒಂಜಿ ಹೆಚ್ಚಾವೊಡೆಂದು ಪನೊಂದಿತ್ತೇರು ಅಂಚಲುಂಡು ಬಸಲೆಡು ಬಸಳೆ ನಮ್ಮ ದುಂಬು ಬಸಳೆನ್ನೇ ತಿನ್ನೊಂದಿತ್ತತೆ ಮಸ್ತ್ ಬಸಳೆ ಕಜಿಪ್ಪು ಬಸಳೆ ಗಂಡುಗಾಯಿ ಬಸಳೆ ಕುಡ್ಡು ಬೊಕ್ಕ ಬಸಳೆ ಮರುವಾಯಿ ಬಸಳೆ ನರ್ತೆ ಬಸಳೆ ಪುಂಡಿ ಪೂರ ಮಲ್ತೊಂದಿತ್ತೆ ಎಲ್ಲಿ ಪುನಗತೆ ನಮ್ಮ ಎಲ್ಲಿ ಪುನಃ ಅಂದು ಇತ್ತೆಲ್ಲ ಮಲ್ಪ ಅಂಡ್ ಇತ್ತೆ ಜೋಕ್ಲೆಗ ಅವು ಪೂರ ಇಷ್ಟ ಆಪು ಜಾತೆ ಬೊಕ್ಕ ಮಸ್ತ್ ಎಡ್ಡೆ ಬಸಳೆ ತಿಂದಂಡು ಆರ್ಟ್ಗೆ ಪೂರ ಮಸ್ತ್ ಎಡ್ಡೆಗೆ ಕಿಡ್ನಿಗೆ ಪೂರ ಮಸ್ತ್ ಜಿಂಜ ನಮ್ಮ ವಾರಗೋರ ಬಸಳೆ ತಿನ್ನೊಂದು ಇಪ್ಪೊಡಿಗೆ ಇತ್ತ ಕಚ್ಪು ಮಲ್ತಂಡ ಜೋಕುಲು ಪೂರ ತಿನ್ಪುಜೀರ ಅಂಡ್ ಬಸಳೆ ಮಸ್ತ್ ಸೋಕಾಪುಂಡು ಕಚ್ಪು ಮಲ್ತಂಡ ಅಂಚ ನಾನು 5 ಗುಂಟ ಬಸಳೆ ನಡ್ಪದೆ ಒಂಜಿ ನಟ ಪೊರ್ಬುಲುಲ್ಲೇರ ಅರೇನು ಬರ್ರೆ ಬಂಡದ್ದು ಬಸಳೆ ನಡ್ಪದನು ಇಂಕ ಏರ್ ಪೂರ ಫಸ್ಟ್ ಟೈಮ್ ಯೂಟ್ಯೂಬ್ ಚಾನಲ್ ತೂವೊಂದುಲ್ಲಾರೆನ್ ನಕ್ಲು ಫಸ್ಟ್ಗೆ ಒಂಜಿ ಲೈಕ್ ಮಲ್ಪುಲೆ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ನಿಕ್ಲ ಫ್ರೆಂಡ್ಸ್ ನಕ್ಲೆ ಪೂರ ಕಡಪುರ್ಲೆ ಬೊಕ್ಕ ಫಸ್ಟ್ ಟೈಮ್ ತೂವಂತ ಡಕ್ಲು ಮಾತೆರ್ಲ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಮಸ್ತ್ ಸಪೋರ್ಟ್ ಮಲ್ಪುಲೆ ಫ್ರೆಂಡ್ಸ್ ಇಂಕ ನಿಕ್ಲನ ಮಸ್ತ್ ಸಪೋರ್ಟ್ ಮುಖ್ಯ ಇಂಕ ಮಾತೆರ್ಲನ್ನ ಯೂಟ್ಯೂಬ್ ಚಾನಲ್ ಮಸ್ತ್ ಸಪೋರ್ಟ್ ಮಲ್ಪುಲೆ ನಿಕ್ಲನ ಮಾತೆರ್ನಲ್ಲ ಮಾತೆರ್ನಲ್ಲ ಸಪೋರ್ಟ್ ಮುಖ್ಯ ಇಂಕ ನಂಚ ಇಂಕ ಮಸ್ತ್ ಜನ ಸಪೋರ್ಟ್ ಮಲ್ಪುಲೆ ಇಂಕ ಸುಮಾರು ಕಮೆಂಟ್ ಬಾತಿತ್ತುಂಡು ಅಡಿಗೆದ ರೂಮುನ ಒಂಜಿ ಚೇಂಜ್ ಮಲ್ಪುಲೆ ಅಂದು ಚೇಂಜ್ ಮಲ್ಪೊಡುಂದುಲ್ಲ ತೂಕ ಅಡಿಗೆದ ರೂಮುನ ಒಂಚೂರು ಚೇಂಜ್ ಮಲ್ಪೊಡುಂದುಲ್ಲೇನ ಐಕ್ಲ ಟೈಮ್ ಕೂಡ್ದು ಬರೋಡು ಯಾನೊಂಜಿ ಒಂಜಿ ಬೇಲೆ ದಿವಸ ಅವಡು ಐತ ಪಿರ ಅವಡೆ ಉಲ್ಲೆ ಅವು ಯಾನು ಇಲ್ಲ ಬೀಸಿ ರೋಡು ಪೋಂದುಲ್ಲ ಐಕೆ ಬೇತೊಂತೆ ಮುಖ್ಯವಾಯಿನ ಒಂಜಿ ವಿಷಯ ಉಂಡು ಅಂಚ ಐನು ಪೂರ ಯಾನ್ನಿಕ್ಲೆಗ್ ಯೂಟ್ಯೂಬ್ ಪನ್ಪೆ ಇಂಚಿನ ದಾದ ಬಂದು ಎಂಜಿನಲ್ಲ ಪರ್ಸನಲ್ ವಿಷಯ ಇತ್ತುಂಡ ದುಂಬೆನ್ನ ಸಬ್ಸ್ಕ್ರೈಬರ್ ನಕ್ಲೆಗೆ ಅನ್ ಪನ್ಪೆ ದಯ ಬಂಡ ಈತ್ ಐನ ಆಜಿ ಸಾರ ಸಬ್ಸ್ಕ್ರೈಬರ್ ಒಂಜಿ 1.5 ವರ್ಷ 2 ವರ್ಷ ಆತು ಜನ ಯೂಟ್ಯೂಬ್ ಚಾನಲ್ಗೆ ನಾನು ಒಂಜಿ ಬತ್ತಂಡ 2 ವರ್ಷ ಆಪುಂಡು ಹಿಂಗೆ ಮಸ್ತ್ ಸಪೋರ್ಟ್ ಮಲ್ತೊಂದುಲ್ಲಾರ ಫ್ರೆಂಡ್ಸ್ ಇಂಚೇನು ಹಿಂಗೆ ಮಸ್ತ್ ಸಪೋರ್ಟ್ ಮಲ್ಪುಲೆ ಯಾನ್ಲ ನಿಕ್ಲನೊಂಜಿ ಇಲ್ಲದ ಪೊನ್ನುಂದೆ ನಾನು ಎನ್ನಲೆ ನನ್ನಲೆ ಇಂಕ ಮಸ್ತ್ ನಿಕ್ಲನ ಸಪೋರ್ಟ್ ಬೋಡು ನಿಕ್ಲನ ಸಪೋರ್ಟ್ ಇಜ್ಜಿಂಡ ಇನ್ನ ಅಲ್ಪಾರ್ಲ ಆಪುಜಿ
ಅಂಚ ಅದು ನಿಕ್ಲ ಸಪೋರ್ಟ್ ಮುಖ್ಯ ಎಂಕ್ ಏರೆಂಜಾಲ ಪಂಡೆ ಅನ್ ಮಾತಕ್ಕೆ ಯಾರು ಮಲ್ಪುಜಿ ಅನ್ನ ಯೂಟ್ಯೂಬ್ ಚಾನಲ್ಗೆ ಮಸ್ತ್ ಜನ ಎಂಜಿನ ಪನ್ನೊಂದು ಪಂಡ ದಾಯಕ್ ಮೂಲಿ ಯೂಟ್ಯೂಬ್ ಚಾನಲ್ ಮಲ್ಪೋಲು ಎಂಚಿನೆಕ್ ದಾದೆಕ್ ಅಂಚೆ ಮಸ್ತ್ ಜನ ಪನ್ಪುನಾಕಲು ಉಲ್ಲೇರು ದಾಲೊಂಜಿ ಒಂಜಿ ಕಲ್ಲ ಗೊತ್ತು ಜನ ಕುಳ್ಳ ಯೂಟ್ಯೂಬ್ ಚಾನಲ್ ಮಲ್ತೊಂದುಲ್ಲೇರು ಮಲ್ಪಾಡು ಯಾನ್ಲ ಅಕ್ಲೆ ಫುಲ್ ಸಪೋರ್ಟ್ ಮಲ್ತೊಂದುಲ್ಲೆ ಫಸ್ಟ್ ಟೈಮ್ ಏರಂಡಲ ಯೂಟ್ಯೂಬ್ ಚಾನಲ್ ಓಪನ್ ಮಲ್ತೆ ಅಕ್ಲೆ ಸಬ್ಸ್ಕ್ರೈಬ್ ಮಲ್ಪೆ ಲೈಕ್ ಅವತ್ತೊಂದು ಕಮೆಂಟ್ ಕೂಡ ಪಾಡ್ವೇನು ಕಮೆಂಟ್ ಪಾಡ್ನೆ ತೆಡ್ಡ ನಮಕ್ ಯೂಟ್ಯೂಬ್ ಚಾನಲ್ ದಾಖಲು ಕೊರಿಯ ಕಮೆಂಟ್ ಪಾಂಡೆ ಅಕ್ಲ ಮನಸಾಪುಂಡು ಯಾನ್ ಕಮೆಂಟ್ ಪಾಂಡ ಮೊಲೆಗೆ ಯಾನ್ ಕಮೆಂಟ್ ಪಾಡೊಂದು ಉಲ್ಲೆ ಪಾಂಡು ದೆನ್ನು ಏರುಂದು ಬುಕ್ಕೊರಿ ತೂ ದೆನ್ನು ಏರುಂದು ಆಪುಂಡು ಕಮೆಂಟ್ ನಮ್ಮ ಪಾಡ್ನೆಟ್ಲ ಒಪ್ಪುಂಡು ದಯ ಪಾಂಡ ನಮ್ಮ ಅಂದು ಒಂಜಿ ಕಮೆಂಟ್ ಬೈದುಂಡು ಅಂದು ಒಂಜಿ ಯೂಟ್ಯೂಬ್ ಚಾನಲ್ ಮೆರ್ನ ಒಂಜಿ ಉಂಡುಗೆ ಪಾಂಡದು ಅಕ್ಲ ಐನ್ ಓಪನ್ ಮಲ್ತದ್ದು ನಮ್ಮ ನಾಡದ್ದು ಅಕಲ್ ಯೂಟ್ಯೂಬ್ ಚಾನಲ್ ಮೆರ್ನ ಹೂವಾದಿಪ್ಪು ಪಾಂಡದು ಓಪನ್ ಮಲ್ತು ತೂಪೇರು ಅಪ್ಪಾಗ ನಮಕ್ ಒಂಜಿ ಇಟ್ಟು ಬೆನಿಫಿಟ್ ಉಂಡು ಯೂಟ್ಯೂಬ್ ಚಾನಲ್ದು ಕಮೆಂಟ್ ಪಾಂಡ ಮಸ್ತ್ ಎಡ್ಡೆ ಮಾತೆರ್ಲೆಂಗೆ ಕಮೆಂಟ್ ಪಾಡೊಂದುಲ್ಲಾರು ನಿಕ್ಲೆ ಮಸ್ತ್ ಟ್ಯಾಂಕ್ಸ್ ಪನ್ನೊಂದುಲ್ಲೆ ನಮ್ಮ ಪೋಯಿ ಬಿ ಸಿ ರೋಡಿಗೆ ಪೋಂದುಲ್ಲೆ ತೂಕ ಬಸ್ ಸ್ಟಾಪ್ಡು ಮಸ್ತ್ ಜನ ಬಸ್ ಇಟ್ಟು ನೇಲೊಂದೇ ಪೋಡು ಆಂಡ ಯಾನು ವೀಡಿಯೋ ಮಲ್ಪೆ ಇಜ್ಜಿಂದಂಡ ಯಾನಿನ್ನು ಒಂಜಿ ಒಂದು ಬೇರೆ ಕೆಲಸ ಅಂಡು ಬರ್ತೀನಿ ಅಂಚೆ ಯಾನು ಹೋಗುದಿಲ್ಲ ನಾನು ಒಂಚೂರು ಇದೆ ಒಡೆ ಬಂಡ ಗೊತ್ತಿಲ್ಲ ರಡೆ ಪೋಯೆ ಅಲ್ಪಾರ್ದು ಇಂಜಿನೆಕ್ಕಿಂದ ಯಾನು ಅನ್ಪೆ ಪಕ್ಕ ಅನ್ಪೆ ಇಂಜಿನೆಕ್ಕಿಂದ ನಾನವ್ರ ಪಾಂಡಲ ವೀಡಿಯೋ ಮಾಡ್ಕೊಂಡಾಗ ಹೌದಾದ ಪುರ ವಿಷಯ ಯಾನು ಅನ್ಪೆ ಭಾರಿ ರಶ್ ಉಂಟು ಬಸ್ ಇಟ್ಟೆ ಬರ್ತೀನಿ ಬಂದಾಗ ಮೇರೆ ರಿಕ್ಷೋಡು ಬರ್ರೈತೇನೆ ರಿಕ್ಷಾನ ಐತೆ ತಾಲೂಕು ಬರ್ರೈತೇನೆ ಗ್ಯಾರೇಜಿಂದ ಅಂಚೆ ನಾನು ನೈಟೆ ಕೋಪೆ ಬಂದು ಜ್ಯೂಸ್ ತರ್ಕಾಡು ಕರ್ಮು ಜ್ಯೂಸ್ ತರೋಣ ಬೀಚ್ ರೋಡ್ ಮತ್ತಾಡ್ಡ ತುಂಬು ಜ್ಯೂಸ್ ಉಂಟು ತೊಲೆ ಸೂಪರ್ ಉಂಟು ಭಾರಿ ಸೊಕ್ಕ ಹಾಕ್ಬಿಟ್ಟು ಭಾರಿ ಸೊಕ್ಕ ಹಾಕ್ಬಿಟ್ಟು ಅವರ ಬಸ್ ಕರ್ಮು ಜ್ಯೂಸ್ ಮರ್ದು ಹೋದೆ ಮಾತಲ್ಲ ತಿಕ್ಕೊಂಡು ಅಂಗಡಿ ಉಂಟು ಕೂಡ ಕೈತ ಕೂಡ ಪೂತ ಅಂಗಡಿ ಉಂಟು ಹೋಟೆಲ್ ಉಂಟು ಕೂಡ ಹೋಟೆಲ್ ಅಲ್ಪ ಸರ್ ಅವು ಪುಲಾಯ್ ಅಲ್ಪದೆ ಆಮೇಲೆ ಮಸ್ತ್ ಜನ ಬತ್ತ ಕರ್ಮು ಜ್ಯೂಸ್ ಪರ್ಪೇತಲೆ ಬೊಂಡ ಉಂಡು ಸ್ವಲ್ಪ ರಕ್ತೇಶ್ವರಿ ಗುಡಿತಲ್ಲಿ ಫುಲ್ಲೇರಿಗೆ ಆರು ಇಂಜಿನ ಕಾಲ್ಕು ಬತ್ತಿದ್ದೇವೆ ಅಂಚ ನೈಟೆ ಪೋಪೆ ಬಸ್ ಇಟ್ಟು ಫುಲ್ಲಿಪ್ಪುಂಡು ರಶ್ ಇಪ್ಪುಂಡು ಹೆಂಗೆ ಸಾಕಾಪುಂಡು ತೋಂದು ಹಾರೆ ಐಕ್ ಎಂತು ರಿಕ್ಷಾ ಉಂಡಾಕ ನಮ್ಮನೇ ಹೋಯ್ ಬಂದು ನಡತೊಂದು ಪೋಂದಿಲ್ಲ ಅಡ್ಡ ಪರ್ಲ ಹಾಪುಜಿ ಆತ ರಶ್ ಇಪ್ಪುಂಡು ಫಾಸ್ಟ್ ಬರ್ಪೆ ಓಡ್ಗೆ ಹಾಪು ಫಾಸ್ಟ್ ಬಂದಾಗ ನಾನು ಬೇಗ ಒಂದು ಗಂಟೆ ಬೈದು 1 ಗಂಟೆ ಅಂಟು ನಾನು ಮುಲ್ಪಾನೆ ಇಲ್ಲ ಇಡೀ ದಿನ ಹೋಯ್ ನಾನು ಅಡುಗೆ ಪುರ ಎಂತ ನಮ್ಮನ್ನ ರಿಕ್ಷಾ ಹೊಡ್ಕೊ ಒಂದಿಲ್ಲ
ನಾನು ಬೀಸ್ ರೋಡ್ ಹೋದ್ ಬತ್ತೆ ಬತ್ತದಾನು ಸಾಕಾಂಡು ದೊಂಬು ಬಂಡ ಆತಿ ತಿಜ್ಜಿ ಅವೇನ ಬನ್ನಾಗ ಯಾನ್ ಫೋನ ಬೀಗಬಾರ್ದು ಹೋತು ಜಿಲ್ಲಾಗ ಬನ್ನಾಗ ಬೀಗಬಾರ್ದೆ ಇಡೀ ದಿನ ಚಾ ತರ್ಕೊಂಡು ನಾಡ್ರೆ ನ್ಯಾಂಡ್ ಅಂಚ ಪೋದು ಬತ್ತೆ. ಓಕೆ ಫ್ರೆಂಡ್ಸ್, ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಕಮೆಂಟ್ ಕೂಡ ಮಲ್ಪಲೆ. ಬೊಕ್ಕ ಮಸ್ತ್ ನಿಕ್ಲ ಫ್ರೆಂಡ್ಸ್ ನಕ್ಲೆ ಪೂರ ಶೇರ್ ಮಲ್ಪಲೆ. ನನ್ನ ಎಡ್ಡೆ ವೀಡಿಯೋ ಪಾಡುವೆನ ಮಸ್ತ್ ಹೆಂಗೆ ಸಪೋರ್ಟ್ ಮಲ್ಪಲೆ. ಬಾಯ್ ಫ್ರೆಂಡ್ಸ್. ನಿಕ್ಲೇನು ಮಾತೆರೆಲ್ಲ ಆರೋಗ್ಯ ಭಾಗ್ಯ ನೆಮ್ಮದಿ ಕೊರ್ದು ಪೊಲಲ್ ದಮ್ಮಲ ಕಟೆಲ್ ದಮ್ಮಲ ಕಾಪಾಡೋದಂದು ಕೇನೊಂದುಲ್ಲ. ಬಾಯ್.